ನನ್ನ ಏರಲ್ಲ ಮೊದಲ ಏರಲ್ಲ ಸದಸ್ಯರು ಬರ್ತಾರೆ ಅಲ್ಲ ನಮ್ಮ ಪಾತ್ರೆ ಕುಳ್ಳು ದೋಸೆ ಕುಳ್ಳು ಕುಳ್ಳು ದೋಸೆ ಕುಳ್ಳು ದೋಸೆ ನಮ್ಮ ಬಣ್ಣ ಅದೇ ಒಂದೇದ ಸಮಾಧಾನ ಇದಕ್ಕೆ ನಮ್ಮ ಬಲಿಜನ ಇತ್ತು. ತಪ್ಪಲ మీకు నాకు ಕೆರೆಂಗ ಕೆರೆಂಗ ಕೇರಳ ತವಳ ಜಪ್ಪ ಬತ್ತಡು ರಂಪ ಪಕ್ಕ ಗುಡ್ಡಪ್ಪ ಪಂಜ ಅದು ಆಹಾ ನಿನ್ನವ ರಂಗಸ್ಸು ನಿನ್ನವ ರಂಗಸ್ಸು ಅವು ಬಾಲಮಂಗಲ ಬಂಗಾಡಿ ಸುಂದರ ಹಿಂಗೆ ಲಂಬದಾರಿ ಬಾಲಮಂಗಲ. ಮಣಿಪೊಡ್ಚಿ ಮಲ್ಲ ಮರುವ ಇವತ್ತು ಮಣಿಪೊಡ್ಚಿ ಅವಸ್ಥೆ ಯಾಕಂದ್ರೆ ನಾಲ್ಕು ಜನದ ಪರಿಸ್ಥಿತಿ ಅಂಚ ಪೊಣ್ಣನ ಸ್ಥಿತಿ ಇಂಚ ಒಂದೊಂದು ಬರ್ತದೆ ಬುಕ್ಕದ ತಪ್ಪು ಮಾಡ ಕಟೋಡಿ ಅಯ್ಯೋ ఆయన ಕಣ್ಣ ఆయన ಮೂಕ ಪಕ್ಕಸ್ಥಲೆ ತೊಂದ ಅವನ ಸ್ಥಿತಿಯ ಗಾಡಿದ ಬೋರ್ಗೆನೆ ಕಿಕ್ಕಿಲ್ದು ಪಾಡ್ನಲೆ ಪಾಡು. ಹೌದಾ? ಇದಕ್ಕೆ ಅಮಸರದ ಬರ್ತೀನಿ ಇಲ್ಲಿ ಓಲಾ ದೋಸೆ ತಂದಿತ್ತು. ಅಲ್ಲಿ ಕಟ್ಟುವ ಮತ್ತೊಂದು ಓಡೋದು ಹೆಚ್ಚು ಹೆಚ್ಚಿನ ಬೇರೆ ಗೊತ್ತು ನಂಗೆ ತರಾಕಂದ್ರೆ ಭಾಷೆ ಬರ್ತದೆ. ಆಂಡ ಕೊಂಜಡ ನಮ್ಮ ಗಿರ್ಜ ಅಂಕಲ್ ನಂಗೆ ನೇರಿಯರಿ ಇಂಗೆ ಬಾಲ ಅರ್ಬುದಕ್ಕೆ. ತುಳುವೆ ಅಂದರೆ ಓ ಕುದುಕ ಬುದ್ಧಿದಾಯ ಮಂಡೆ ಸಮಾಜ ನಿನಕುಲು ದಾನೆ ಮೂಳು ಕನ್ನಡದಕ್ಕುಲು ಮಗಳೇ ಭಾಷೆ ಪೂಜಿ ನಿಮಗೆ ಭಾಷೆ ನಡಪುಡು ಹೇಳ್ತಾರ ಯಾರುಲ್ಲ ತುಳು ಬರ್ಪುಣೆ ದಾದ ನಡ್ತೀನಿ ಮಾಡು ದಾದ ವಿಷಯ ದಾದ ಬೇಡ. ಅದಕ್ಕೆ ಜನ. ಲಗಡೆ ಮಾಡಿ ಜನ ಬಡಸಂಗ ಬೊಂಡಾಸ್ ಆಯ್ಕೆ ಕಷ್ಟ ನೀರು ಇಲ್ಲ ಕಟ್ಟು ಕಟ್ಟು ಕೊಡು ತಿಂದು ಸೈಲ ಅವೆಂಗೆಲ್ಲ ಭಾಷೆ ಜಿಂಕೆಗೆ ಮಾಡ್ಬಿ ಮಂಡಾಸ ದಾದ ನಡ್ತೀನಿ ಮನೆ ಮಾಡು. ಊರು ದಾಖಲೆ ಓಡೋಡುಕುಲೊಂದು ಕಡಲ್ಡೆ ಬತ್ತ ಬನ್ನಗ ಒಂಜಿ ಮುಂಡೆ ಮಾರುತ್ತ ಚಂಡಮಾರುತ ಗಾಳಿ ಬತ್ತ ಗಾಳಿಗೆ ಓಡೆ ಮಗು ಎಂಕುಲು ತಿರ್ತು ಕೂರಿಯ ಓಡೆ ಬೋರ್ಡ್ ಗೊತ್ತಾಂದು ಈ ಜಾತಿ ಇಡುವ ಕುಂತ್ಯ ಆತನಾಗ ಒಂಜಿ ಜಿಂಕೆ ಬರ್ತದೆ ಆತನಾಗ ಒಂಜಿ ನಾಲ್ಕು ಜನ ಬರ್ತೇವೆ ಆತನಾಗ ಈ ಪೊಣ್ಣು ಬರ್ತಾಳೆ ಅಡ್ಚೋಡ ಅಡ್ಚೋಡ ಅನ್ಕೊಂಡ ಆತನಾಗ ಇಂದ ಆ ಜಿಂಕೆ ಬಲಿಪುನನ್ನು ತೂದು ಆ ಜಿಂಕೆಯನ್ನು ಪತ್ತೋಡು ಅದು ಕೊಡ್ಕೊಂಡು ಪತ್ತದ ಕೊರಿಯ ಪತ್ತದ ಕೊರನೆ ಬುಕ್ಕ ಈ ಪೊಣ್ಣಾಗ ಎಂಗ್ಲೇನು ತೂನಾಗ ಕೋಪ ಬರ್ತದೆ. ಕೋಪ ಬರೆಯರ ಕಾರಣ ಉಂಡು. ಜಿಂಕೆ ಬಲಿತಂದು ಬರ್ತದೆ ಬೇರೆ ನಾಲ್ಕು ಜನ ಬರ್ತೇವೆ ಅಂದೆ ಅರ್ಚೋಡ ಅರ್ಚೋಡ ಬಂಡೆ ಎಂಗಳ ಭಾಷೆ ಅರ್ಥ ಇಜ್ಜಿ ನಾವು ಅರ್ಚೋಡ ಅರ್ಚೋಡ ಬಂಡೆ ಭತ್ತೊಚ್ಚಿ ಬುಡು ಬುಡು ಉಂಡು ನಿಂಗೆ ಭತ್ತರ ಬೋತಾರೆ ಪತ್ತದ ಕೊರ್ನಿ ಕಾರಣ ಉಂಡು. ಅವು ಜಿಂಕೆ ಏರ್ನ ಏರ್ನ? ಮೋರು ಸಾಂಕಿನ ಜಿಂಕೆ ಮೋಲು ಏರಿ ಎಂಗಲ ಕಾಡ್ದ ಅರಸುನ ಮಗದ ಮೋಲು ಎಂಗಲೋಡು ಒಂಜಿ ಕ್ರಮ ಉಂಡು. ಪ್ರಾಗ ಬತ್ತಿನ ಚಿತ್ರ ಪೊಣ್ಣು ಮಗಲೆಗೆ ಸರಿಕಟ್ಟು ಪೊದು ಬತ್ತಿಜಿಡ ಮದಿಮೆ ಆಯ್ಜಿಡ ಆರು ಸಾಂಕಿನ ಜಿಂಕೆ ಅತ್ರ ಒಂಜಿ ಮುಖೇರಿ ಅತ್ರ ಒಂಜಿ ಪಕ್ಕಿ ಅವೇನು ಬಲಿ ಕೊರ್ಪುನ ಕ್ರಮ ಇತ್ತ ಒಂಜಿ ಮೊಲೆ ಪೊದು ಬೈಚಿ ಮದಿಮೆ ಆತಿಜಿ ಅಂಚಾದ ಮೊಲ ಸಿದ್ಧಾಂತ ಎಂಚ ಬದುಕಡಿ ಯಾನು ಮದಿಮೆನೇ ಯಾವಂದೆ ಕುಲ್ಲುವೆ ಯಾನು ಸಾಕಿನ ಜಿಂಕೆ ಎಂಕು ಬೋಡು ಕಣತ್ತು ಕೊಡ್ಜಾಡ ತುಂಬು ಪೋಪುಲ ಕೈಚಿ. ಅವು ತಿಂಡಿ ತಗೊಂಡು ಬಂಜಿನಗಲಿ ಪತ್ತು. ಕೊಳಂಬೋ ಶ್ರೀಲಂಕಾದ ರಾಜಧಾನಿ ಕೊಳಂಬ ಬಣ್ಣ ಅಲ್ಲ ಪುನಃ ಕೊಲಂಬೋ ಪುನಃ. ಜಿಂಕೆ ಕನ್ನಡ ಚಿತ್ರ ಮನಸ್ಸು ನಿಕ್ಲೆ ಯಾನ್ ಎತ್ತೊಂದು ಪೋಪೆ ಅಂಚ ನಿಕ್ಲೆ ಇರುವೆರೆನ್ ಒಟ್ಟಿಗೆ ಎತ್ತೊಂದು ಪೋರೆ ಆಪುಜಿ ಎರಡಲ್ಲ ಒರಿಯಲ್ಲ ತೋಪೆ ಈ ರೂಮ್ತುಲೆ ಒಕ್ಕೊಂಜಿ ವಿಷಯ ಯಾನ್ ಎತ್ತೊಂದು ಪೋಪುನ ಚಿತ್ರ ಜಾಗೆ ಬಾರಿ ಸಂಚಿಕಾರದವು ಅವ್ರು ನಿಕಲ ಈ ತುಳು ಭಾಷೆ ಮತ್ತೆ ಪಾತೆರೆ ಪೋಡ್ಚಿ ದಾಯಪಂಡ ನಿಕಲ ಭಾಷೆಗಳ ಎಂಕಲ ಭಾಷೆಗಳ ಅಜಗಜಾಂತರ ವ್ಯತ್ಯಾಸ ಆಪುಂಡು ಅರ್ಥ ಅನರ್ಥ ಆಪುಂಡು ಅಂಚದವ್ರು ಪಾತೆರುಚಿ ಎತ್ತೊಂದು ಪೋಪೆ ಬಲ.